ಒಂಜನ ಇಂಕ ಕಮೆಂಟ್ ಪಾಡ್ತೀನಿ ಪನ್ನರಡು ಬತ್ತು ಕಮೆಂಟ್ ಪಾಡ್ತೀನಿ. ಕೆಲವೊಂಜಿ ಸಲ ಇಂಚ ಪೂರ ಆಪುಂಡು ದಾಲನ ಪರ ಆಪುಜಿ ಬೋರ್ಡಿಂದ ಏರ್ಲ ಮಲ್ಪೇರು ಏರ್ಲ ಮಲ್ಪುಜೇರು ಬೋರ್ಡಿಂದ ಏತುಂಡು ಒಟ್ಟು ಇಲ್ಲದು ಕೋರಿ. ಹಾಯ್ ನಮಸ್ತೆ ಮಾತಿರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತಲೆನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತಿರೆಗ್ಲ ಸ್ವಾಗತ. ಸೊಲ್ಲೆ ಖಾಲಿ ಮೋಹನೆಗೆ ಮಾತ್ರ ಬ್ರೈಟ್ ಊರೊಂದುಂಡು ಅವದಾಲೆಜ್ಜಿ ಸನ್ಸೆಟ್ ಸೂರ್ಯಾಸ್ತ ಒಂದುಂಡು ಕರೆಕ್ಟ್ ಅವು ಎನ್ನ ಮೋಹನೆಗೆ ಹಾಕೊಂಡುಂಟು ಪುಷ್ಪ ಬಂದಿಗೆ. ಸೂರ್ಯಾಸ್ತ ಆಯ್ನ ಈ ಪೊರ್ತು ಹೋಯ್ತೆ ಗಂಟೆ ಆಜಿ ಗಂಟೆ ಅದು 5 ನಿಮಿಷ ಉಂಡು. 5 ಗಂಟೆದ 5 ನಿಮಿಷ ಅನ್ನಾಗ ಸೂರ್ಯ ಅಸ್ತಾಪಿನ ಆಯ್ತು ತೋಜುನ ಓಲ ಇನ್ನೆಂತು ಕಡು ಕೆಂಪು ಬಂದ ನಮ್ಮ ಒಂತೆ ಪೊರ್ತಿಂಚ ತೂಯ ಪಂದಾಂಡ ಕರೆಕ್ಟ್ ನಮ್ಮ ಕಣ್ಣಿಗೂ ಸೂರ್ಯನ ರೌಂಡ್ ಆಕೃತಿ ತೋಜುಂಡು ನಮಕ್ ಕಿತ್ತೆ ತೋಜುಂಡು ಅಯ್ಯಪ್ಪನಗಿತ್ತೆ ಸೂರ್ಯ ಅಸ್ತಾಪಿನಿ ಆತದಲ್ಲ ಸೂರ್ಯನ ಕಿರಣದ ಪ್ರಭಾವ ನಮಕಂತೆ ಕಮ್ಮಿ ಇಪ್ಕೊಂಡು ಕಾಂಡೆ ಪುರಾಣ ಕಣ್ಣು ಬುಲರಿ ಆಪುಜಿತ್ತೆ ಕರೆಕ್ಟ್ ತೋಜುಂಡು. ಅಂಚ ವ್ಲಾಗ್ನ ಶುರು ಮಲ್ದೆ ಸೂರ್ಯದೇವಿರು ಉದಯ ಲಾಪೇರು ಸೂರ್ಯದೇವಿರು ಅಸ್ತ ಲಾಪೇರು ಆರು ಉದಯ ಐನೇಟು ಅಸ್ತ ಐನೇಟು ನಮ್ಮಲ ಪ್ರಾಣಿ ಪಕ್ಷಿ ಜೀವರಾಶಿಲು ಮಾತಲ ಎಡ್ಡೆಡುಲ್ಲ. ಗೊತ್ತುಜಿ ವಿಡಿಯೋ ಏನ ಎಂಚಿನಂದು ವಿಡಿಯೋ ಸ್ಟಾರ್ಟ್ ಮಲ್ಪ ವಿಡಿಯೋನು ಐಡು ಬಕ್ಕ ವಿಡಿಯೋ ಪೊಯ್ಲಕ್ಕ ವಿಡಿಯೋ ಬತ್ತಿಲಕ್ಕ ನಿಗಲೆಗ್ ಪನ್ನಾಗ ಹೊರ ವಿಡಿಯೋ ಮನ್ಪರೆಗೆ ಮನಸ್ಸೆ ಆಪುಜಿ ನಿಗಲು ತೂವರು ಕೆಲವೊಂದು ಜನಕ್ಕೆ ಏನೋ ನಿತ್ಯರು ಇನ್ನು ವಿಡಿಯೋ ಒಂದು ದಾನಿ ಇತ್ತೆ ಕಮ್ಮಿ ಆಯ್ನಿ ವಿಡಿಯೋ ವ್ಯೂಸ್ ದಾನಿ ಕಮ್ಮಿ ಆಯ್ನಿ ವಿಡಿಯೋಗೂ ಬಂದು ನನ್ನ ವಿಡಿಯೋಗೂ ವ್ಯೂಸ್ ದಾಯ ಕಮ್ಮಿ ಆಯ್ತು ನಂದು ಎಂಕ್ಲ ಗೊತ್ತುಜ್ಜಿ. ಬಟ್ ಏನು ವಿಡಿಯೋ ಪಾಡ್ಲಕ್ಕನೆ ಪಾಡೋದಿಲ್ಲ ದಾದನ ಗೊತ್ತುಜ್ಜಿ ವಿಡಿಯೋದ ವ್ಯೂಸ್ ಅವರ ಕಮ್ಮಿ ಲಾಪುನವರ ಜಾಸ್ತಿ ಲಾಪುನು ಐಕ್ ಪುರ ಜಾಸ್ತಿ ಮಂಡೆ ಚಾನಲ್ ಪುರ ಉಪ್ಪುಜಿ ನಮ್ಮ ಇತ್ತಿನೇ 1000 ಮಂಡೆ ವೆಚ್ಚ ಉಪ್ಪುಂಡು ಐತಿ ಯೂಟ್ಯೂಬ್ದ ವಿಡಿಯೋದ ವ್ಯೂಸ್ ಜಾಸ್ತಿ ಆದಾಗ ಆಪುಂಡು ಎದ ಕಮ್ಮಿ ಆಪುಂಡು ಐತ ಬಗ್ಗಿನ ಮಂಡೆ ಬೆಚ್ಚ ಮಾಡ್ತಾನೆ ಅಂತೂ ಪನ್ಪಿನೇ ಬೊಚ್ಚಿ ಒಂಜಿ ಪ್ರಯತ್ನ ಆಯ್ತುಂಡು ಆತನ ಪಾಡನುಪ್ಪೆ ಕೆಲವೊಂಜಿ ಪ್ರಯತ್ನ ದಾಂತೆಲ್ಲ ಕೆಲವರಿಗೆ ಕೈಗೆ ಎಟ್ಟಕುಂಡು ಕೆಲವರಿಗೆ ಎತ್ತು ಪ್ರಯತ್ನ ಎತ್ತನೆಲ್ಲ ಕೈಗೆ ಎಟ್ಟುಕುಜ್ಜಿ ಅಂಚ ಕೆಲವು ಲಕ್ಕಿದ ಮಿತ್ತು ಕೆಲವೊಂಜಿ ಅದೃಷ್ಟದ ಮಿತ್ತು ಕೆಲವರ ಪ್ರಯತ್ನದ ಮಿತ್ತು ಮಾತಲ ಉಪ್ಪುಂಡು. ಅಂಚ ಇತ್ತೆ ಬಯ್ಯದ ವ್ಲಾಗ್ ಶುರು ಮಾಡ್ತೀನಿ ನಾನು ಈಗ ತೂಕ ಏತು ವ್ಲಾಗ್ ಮಲ್ಪರೆ ಆಪುಂಡು ನಿಗಲಟ್ಟು ಶೇರ್ ಮಲ್ಪೆ. ಲಿಂಬೆದ ಮರ ತಾತುಲಿ ಲಿಂಬೆದ ಮರ ಕೊಂಜಿ ಒಂದು ಕಟದಿತ್ತೇರು ಬಲ್ಲು ಅವು ಕಟದಿನ ಬಲ್ಲು ಏನನ್ನಾಗ ಅವು ಕುಂಬಾಂಡು ಅವಲ ಕುಂಬಾದ ಜಾರುಂಡು ಒಂದು ಫುಲ್ ಇತ್ತೆ ಲಿಂಬೆದ ಮರ ಮಾತಾದ ಅಂಗದಂತು ಫುಲ್ಲು ತಂಗು ಹೋತು ಸರ್ತ ಉಂಟು ಇದು ನಿತ್ಯ ಸರ್ತ ಆಗ್ತದ ಮುಳ್ಳು ಕೂಡ ತಾಗ್ಬಿಟ್ಟು ಇರ್ಬೋದು ಬರಲಿ ಗುಡ್ಡದೆ ಅದನ್ನಾಗ ಲಿಂಬೆ ಪುಳಿ ಕೆಲವೊಂದು ಆತುಂಟು ಕೆಲವು ಆತುಂಡು ಒಂದೊಂಥರ ಉಪ್ಪಾಡುಗು ಪಾಡುನ ಲಿಂಬೆ ಅಂದು ಲೈಪನಾಗ ಈಟೇ ಇಲ್ಲ ಅಕ್ಕ ಮಲ್ಲನ ಆಪುಜು ಆ ಮೀಟೆ ಅಂತ ಅವರಿಗೆ ಆಪುಜು ಆ ಮೀಟೆ ದೊಂಬು ಯಾವ ನನಗೆ ಗೊತ್ತಿದ್ದಿ ಪೂರಲ್ಲ ಕಾಯಿ ಏನು ಹೊರರೆ ಎನ್ನು ಮಧ್ಯಾಹ್ನ ಲಿಂಬು ಶರ್ಬತ್ ಮಲ್ತ ಬರೋಡಂದು ಅದಾಗ ಎನ್ನನಾಗ ಕಾಯಿ ಹಾಕು ಮೂರು ಟಬುರ್ದ ಪಟ್ಟುತ್ತಿಲ್ಲ ಟಬುರ್ಲ ಆಯ್ಕೆ ಪಟ್ಟುಗಡ್ಡು ಇದು ಓ ಹೆಚ್ಚು ತೂನಾಗ ಒಂಜಿ ಸಿಕ್ಕುನಪ್ಪ ಟಬುರ್ ತೂವರೆ ಹೋದು ಒಂಜಿ ಲಿಂಬೆ ಸಿಕ್ಕು ನಿಂತದ್ದು. ಇನಿ ಬಯ್ಯಾಡು ಎಗ್ ಬಿರಿಯಾನಿ ಮಲ್ಪಗ ಒಂದೆಲ್ಲದು ತೂಕ ಇತ್ತು ಇಂಚಿನಂದು ಮಧ್ಯಾಹ್ನದ ಅವಸ್ಥೆ ಮಿನಿಕೆ ಎಂದೆರಡು ನಿಗಳು ಅನ್ಪೆ ನಿಗಳಿಗೆ ಎಂಚಿನಂದು ಮಧ್ಯಾಹ್ನ ಒನಸೆ ಮಲ್ದಿಜ್ಯಾನ ಬೇದಿಕ್ಕಣ ಒಂದೇನು ಬೊಕ್ಕ ತೂಕ ಇಕ್ ಎಗ್ ಬಿರಿಯಾನಿ ಮಿನಿ ಮಲ್ತೆಡ ಒಂದು ಲಿಂಬೆ ಪಾಡು ಹಾಕೊಂಡು ಮೊಕೊಂಜಿ ದಾದನ್ನಾಗ ಒಂಜಿ ಕಮೆಂಟ್ ಬರ್ದಿತ್ತೀರ ಒಂಜನ ದಾದ ಕಮೆಂಟ್ ಬಂದಾಗ ನಾನು ನಿಗಲೆ ಗೊತ್ತುಂಡು ನಾನು ಪದ್ಯ ಬನ್ಪೆ ಹೆಂಗೆ ಪದ್ಯ ಬನ್ಪಿನ ಒಂಜಿ ಹವ್ಯಾಸ
ಒಂಜಿ ಇಂಕ ಪದ್ಯ ಪನ್ಪಿನ ಪಂಡ ಇಷ್ಟ ಇಂಕ್ ಅಂಚೆನ ಕೆಲವೊಂಜಿ ಪದ್ಯ ಪನ್ಪೆ ದೇವಿಯರ್ ನಾವಡಿಂಚೆ ಕೆಲವೊಂಜಿ ಫಿಲ್ಮ್ದ ಸಾಂಗ್ ಕೆಲವೊಂಜಿ ಪಂತೆ ಆತೆಲ್ಲ ಸ್ವರ ಎಡ್ಡೆ ಇಜ್ಜಿರಲ್ಲ ಪನ್ಪಿನ ಆದ ತಕ್ಕ ಮಟ್ಟಿದ ಎಡ್ಡೆ ಉಂಡು ಬಂದು ಕೆಲವೊಂದು ಜನ ಎಲ್ಲ ಪಂತೇರ ಒಂಜನ ಇಂಕ ಕಮೆಂಟ್ ಪಾಡ್ದು ಪನ್ಪಿನಿ ಕನ್ನಡ ಬತ್ತು ಕಮೆಂಟ್ ಪಾಡ್ತೀನಿ ಸಾಕಮ್ಮ ತಾಯಿ ಸಾಕು ನಿಲ್ಸಿರಿ ನಾ ಹಾಡು ಕೇಳಿ ಸಾಕಾಯ್ತು ಒಂದು ಅಂಚ ಎನ್ನ ಹಾಡು ಕೇಳಿ ಸಾಕಾಂಡ ದಾಯಕ್ಕೆ ಏನು ದಾಯಗ್ ಈಗ ಕೈಕರ್ ಬಸಿದ್ದೀನಿ ಕೇಳಂದು ಕೆಲವೊಂದು ಜನಕ್ಕೆ ಕುಡರೆಗೆ ಸಪೋರ್ಟ್ ಮಲ್ಪರ ಆಯ್ಜಿಡಲ್ಲ ಗನ ಕಾರ್ ವೈಪರಿಗೆ ಹಿಂದೆ ಕಾತುಕೊಂಡು ಕೆಲವೊಂದು ಜನಗಳು ಹೋಗ್ತಾರೆ ಪರ ಹಾಕಿದೆ ಯಾನು ಎಂಕ ಎನ್ನ ಇಷ್ಟಗೂ ಎನ್ನೊಂಜಿ ಖುಷಿಗೆ ಯಾನು ಕೆಲವೊಂದು ಪದ್ಯ ಪನ್ಪೆ ಬುಂಡ ನಿಗಳಿಗೆ ಇಂಪ್ರೆಸ್ ಮಲ್ಪರೆ ಪನ್ಪಿನಟ್ಟು ರೆಗ್ಲ ಕೆಲವೊಂದು ಜನ ಸಪೋರ್ಟ್ ಮಲ್ಪೇರೆ ಹೆಂಗೆ ಗೊತ್ತುಂಡು ಕೆಲವೊಂದು ಜನಕ್ಕೆ ಇಂಚನೆ ಕಾರ್ ವೈಪನೇ ಅಭ್ಯಾಸ ನಾನು ಪರ ಹಾಕಿಚ್ಚಿ ಅಂಚಿನಾಗಲಿಕ್ಕೆ ಉಪ್ಪುದುಲೆ ವಾನಮ್ನಿ ಕಡಿಂಚದುಂದುಲೆ ಏನ ಜೀವ ಮಾನಾಡು ಏಪಲ್ ಇಂಚ ಹಾತುಚಿ ದಾದನ್ನಾಗ ಸ್ಟೀಲ್ದ ಬಾಜ ನಡ್ದೀತಿ ಉಪ್ಪು ಬೊಕ್ಕ ದಾದನ್ನಾಗ ಉಪ್ಪು ದೀದು ಯಾನ ಸ್ಲೋ ದೀತೆ ಪಂಡಿ ಎನ್ನದು ಯಾನೊಂಜಿ ಎಡಿಟಿಂಗ್ ಉಡುಪುಲ್ ದಿತ್ತೆ ಏನ ಎಡಿಟಿಂಗ್ದ ಬೇರೆಡು ಇಂಚಾಂಡು ಏನ ಕಂಡ ಪಂಡ್ಯಾನು ಅರಡು ಪನ್ಪೇನೆ ಇಂಚಿನ ಆಂಡಲ ಅರಡು ಪನ್ಪೆ ತುಳಿ ಉಪ್ಪು ಮಧ್ಯಾಹ್ನ ಒನಸೆ ಮಲ್ದಿದ್ದಾನೆ ಇನ್ನು ಉಪ್ಪು ಇಂಚಾರೆ ಬೋದು ಇಂಚ ತುಳಿ ಉಪ್ಪುದ ಅವಶ್ಯ ತುಳಿ ಎಡ್ಡೆ ಉಪ್ಪನ್ನು ಗೆತ್ತದು ಒಂದೇನು ನಾಯಿಲೆ ಪಾಡು ಇಂಕ ಅವು ಮಸ್ತ್ ಬೇಜಾರ್ದ ಅದನ್ನಾಗ ಎಂಕ್ ಮಸ್ತ್ ಬೇಜಾರಾಯಿಂದ ಅದನ್ನಾಗ ಯಾನು ಒನಸ್ ಮಲ್ದಿಜಿ ಬಂದು ಬೇಜಾರಾಯಿನತ್ತು ನುಪ್ಪು ಕರಂಚಿದು ಬೋಂಡ ತನ್ನ ಬೇಜಾರು ಪಂಡಗ ನುಪ್ಪು ಕರಂಚರ ಬಲ್ಲಿ ಬನ್ಪೇರು ಯಾನಿ ಸತ್ಯವಾದಲ ಅನ್ಪೆ ಯಾನಿ ಇದ ಮುಟ್ಟಲ ನುಪ್ಪುನು ಕರಂಚದ್ಜಿ ಒಂದೇ ಸುರು ಯಾನು ಕರಂಚೈನಿ ಅಂಚೆ ಎಂಕ್ ಮಂಡ್ಯದ ಸರಿ ಇಜ್ಜಿನಿ ಸುವರೆ ಪೋ ನಮ್ಮ ಫುಲ್ 3 ಆಳು ದಾಯಗಿಂಚ ನುಪ್ಪು ಕರಂಚಿಲ್ ಇಲ್ಲಾಡು ಬಂದು ಅವಲ ಇನಿ ಶುಕ್ರವಾರಲ ಮಸ್ತ್ ಪಂಡ ಮಸ್ತ್ ಎಂಕ್ ಮಂಡ್ಯ ಹಾಳಾದ ಕೂತುನಿ ಈ ಒಂದು ವಿಷಯ ಪಂಡ ನಂಬರ್ ನಿಗುಲು ಮಧ್ಯಾಹ್ನ ಮನಸ್ಸು ಮಲ್ದ ಜಾನು ಬೊಕ್ಕ ಉಪ್ಪು ಮಲ್ಬರೆ ಪೋತು ಜನ ಬೇತೆ ಕಿತ್ತೆ ಬೈಯಡು ಎಗ್ ಬಿರಿಯಾನಿ ಮಲ್ಪುಗ ಬಂದು ಈಗ ಬೈಯಡ್ ದಕ್ಕ ಒಂಟೆ ದಕ್ಕ ಮಲ್ಪುಗ ಬಂದು ಎನ್ನದು ತೂಕೈತೆ ಎಂಚಿನ ಮತ್ತು ಹಾಕಲು ಇದರಿಂದ ವೈಟ್ ರೈಸ್ ಬೇಟೆ ಮಾಡ್ತದೆ ಎಗ್ ಕರಿ ಮಲ್ಪುಗ ಬಂದು ಎನ್ನೊಂದು ರೆಡ್ಲ ಒಟ್ಟಿಗೆ ಅಲ್ಪರೆ ಕಿಂಚ ಮಲ್ಪುಗ ಬಂದು ಆಪುನರ ತೂಕ ಎಂಚಿನ ಆಪುನ್ ಬಂದು ಎಂಚ ಆಪುನಂಚ ಮಲ್ಪು ಮಕ್ಕದ ಅಲ್ಪರ ಆಪುಚ್ಚಿ ಬಟ್ ಏನ ಖಂಡನಿತ್ಯ ಬತ್ತಿರಡ ಮೀನು ತೂಯೆರಡ ಗ್ಯಾರೇಜ್ ಕಮ್ಮನೆ ಇರ್ತಾರೆ ನಾನು ತೂವೋದು ಎಂತ ಆರ್ದ ಮುದ್ದೆಲ್ಲ ಪಾಡ್ದು ಬಾಜನಿತ್ಯ ಬೆಕ್ಕದಿ ಓಡು ಸಲ ಇಂಚ ಪೂರ ಆಪುಂಡು ದಾಲನ ಪರ ಆಪುಜಿ ಬೋರ್ಡಿಂದ ಏರ್ಲ ಮಲ್ಪುಜೆರ್ ಬೋರ್ಡಿಂದ ಪ್ರತಿ ಒಂಜಿ ಇಲ್ಲಡ್ಲ ಒಂಜತ್ರ ಒಂಜಿ ಪೊಂಜೋನಗುಲು ಓವಾಂಡಲ ಬಾಜನ ಕರಂಚದ ಉಪ್ಪೇರು ಎನ್ನ ಮಾತ್ರ ಒಂದು ಕೈಪಣಲ್ ಕೆಲವೊಂಜಿ ಇಂಚ ದಾಲ್ದ ಕೈ ಪೂರ ಕರಂಚಿತಂಡು ಅಣ್ಣ ಉಪ್ಪು ಎಂಕ್ ಕರಂಚಿದಿನ ನೀರು ಸುರು ಹಿಂಗೆ ಮಸ್ತ್ ಬೇಜಾರಾವೊಂದುಂಡು ಉಪ್ಪು ಕರಂಚಿದಿನ ದಯಪನ್ನಾಗ ಉಪ್ಪು ಪನ್ಪಿನ ನಮ್ಮ ದೇವರೇ ಗೋಲಿಸವ ಅನ್ನಪೂರ್ಣೇಶ್ವರಿಗೆ ಅಂಚ ಉಪ್ಪು ಕರಂಚಿಲ್ಲದ ದೇವರೇ ಮಸ್ತ್ ಬೇಜಾರಾವೊಂದುಂಡು ಎಂಕ್ ಬೊಕದಾದನ್ನಾಗ ಬೊಕೊಂಜಿ ವಿಷಯ ದಾದನ್ನಾಗ ನಮ್ಮೊಂಜಿ ಕೆಲವೊಂಜಿ ಜನಕುಲೆಡ ನಮ್ಮೊಂಜಿ ಬಾರಿ ಎಡ್ಡೆಡು ಪೋವ ನಮ್ಮ ಕ್ಲೋಸ್ ಆದು ಹಾಗೂ ನಮಕ್ ಎಡ್ಡೆ ಬಯಸೊಂದುಲ್ಲೆರ್ ಎಡ್ಡೆಡು ಉಲ್ಲೆರ್ ಪಂದು ನಮ್ಮ ಎನ್ನೊಂದು ಪೋವ ಆತನಾಗ ಅಗುಲು ಏನ ಬಂದು ಅಗುಲು ತಶ್ಪದ್ದು ಗೊತ್ತೇರು ವಾ ರೀತಿ ದಾಂಡಲ ದಯಪನ್ನಾಗ ಸತ್ಯ ಪನ್ಪಿನ ಏಪಲ ಸತ್ಯಡು ಉಪ್ಪುನಾಗಲಿಗೆ ಏಪಲ ಸತ್ಯ ಕಾಪುಣ್ಗೆ ಅಂಚ ನಮ್ಮ ಏಪಲ ಒಂಜನ ಎಡ್ಡೆಡು ಉಲ್ಲೇರು ಬಂದು ಅಗುಲು ಎಡ್ಡೆಡು ಪಾತಿರಣ ನಮ್ಮ ಅಗುಲು ಎಡ್ಡೆಡು ಉಲ್ಲೇರು ಬಂದ ಲೆಕ್ಕ ಅವಳ ಯಾನಂತೂ ಬೇಗ ಅವರಿಯನ್ನು ನಂಬುನು ಎನ್ನ ಕಂಡನಿ ಪನ್ಪಿರಿ ಈತ ಸಲ ಇದಾಯಗ ಆತು ಅಟ್ಯಾಚ್ ಆಪಗಂಡು ಅಂಚಂದು ಹೆಂಗೆ ಗೊತ್ತುಜಿ ಆನ ಮಾತ್ರ ನೋಟ್ಲು ಎಡ್ಡೆಡು ಉಪ್ಪುಡು ಎಡ್ಡೆಡು ಮಲ್ಪಡು ಅಂತ ತೂಪೆ ಬಟ್ ಅಗುಲು ನಮ್ಮ ಪಿರೌಡಿ ಅಗುಲು ಎದುರುಡೊಂಜಿ ಮಲ್ತೊಂದು ಪಿರೌಡೊಂಜಿ ನಮ್ಮ ಪಾತಿರೊಂದು ನಮ್ಮ ಬಗ್ಗೆನೆ ನಮ್ಮಡನೆ ಮಲ್ಪುರು ಅಗುಲು ಪಗೆ ಮಲ್ಪುರು ಅಂಚಿನಗುಲು ದಾಳನ್ ಪುರ ಅಬ್ಜಿ ಇಂಚಿನಗುಲು ಮಾತು ಉಪ್ಪರೆ ಪೋದೆ ನಂದು ಯಾನ ಒಂಚು ಇದು ಇಂಚೊಪ್ಪುನು ದಯಪನ್ನಾಗ ಎತ್ತೋ ಜನ ಯೂಟ್ಯೂಬರ್ಸ್ನಾಗಲಿಂತ ಓನುಲ್ಲೆ ಏತಾಗಲೆ ಫ್ಯಾಮಿಲಿ ಆಗುಲು ಮಗುಲೇನು ಸಪೋರ್ಟ್ ಮಲ್ಪೇರು ಬಟ್ ಯಾನ್ ಯೂಟ್ಯೂಬ್ ಮಲ್ತಿ ಬಕ್ಕನೆ ಏನ ಫ್ಯಾಮಿಲಿ ಎಂಕ್ ವಿರೋಧ ಇಂದು ಬನ್ಪೇನು ಏರು ಎಂಚಿನಂದು ಯಾ ಮನ್ಪುಜಿ ಮನೆಗೆ ಹೆಚ್ಚು ಜನ ಎಂಕ್ ವಿರೋಧ ಆದುಲ್ಲೆರು ಯಾನ್ ಯೂಟ್ಯೂಬ್ ಮಲ್ತಿ ಬೊಕ್ಕ ಎನ್ನ ಲೈಫು ಎನ್ನ ಜೀವನ ಎನ್ನ ಖುಷಿ ಎನ್ನ ಮಾತಲ
ಎನ್ನ ಜೀವನ ಎಂಚ ಬದುಕೋಡು ಬಂದು ಎಂಕ್ ಒಂಜಿ ಆಸೆ ಉಪ್ಪುಂಡು ಎನ್ನ ಜೀವನ ಇಂಚನೆ ಬದುಕೋಡು ಇಂಚೆಲ್ಲ ಬದುಕೋಡು ಬಂದು ದಾಯಗ ಅವು ಎಂತ ಊದ್ಲ ನಿಗುಲು ನಂಜಿ ಕಾರುವಾರ ನಿಗಲ್ನ ಜೀವನ ಎಂಕುಲ್ದಲ್ಲ ನಂಜಿ ಕಾರುವನ ಅಂಚಿನಾಗಲೆಗ್ ಯಾಂದಲ ಪನ್ಪುಜಿ ಅಂಚಿನಾಗಲ ನಂಜಿರ್ದೆ ಎಂಗೊಂದೆ ಹಠ ಚಲ ಉಂಡು ಯೂಟ್ಯೂಬುಡು ನನಾತ್ ವೀಡಿಯೋ ಪಾಡೋಡು ನನಾತ್ ಮಿತ್ತು ಬರೋಡುಂದು ನಾನು ಎನ್ನ ಯೂಟ್ಯೂಬ್ ಜರ್ನಿ ಏಪಲ ಏನು ಸ್ಟಾಪ್ ಮಲ್ಪುಜಿ ಒಂದು ಮಾತ್ರ ನಿಗಂಟು ವ್ಯೂಸ್ ಎತ್ತಿ ಡೌನ್ ಬರಡು ಎಂಕ್ ವ್ಯೂಸ್ ಬೋಡಾಂಡ ಒಂಜಿ 10 ವ್ಯೂಸ್ 20 ವ್ಯೂಸ್ ಬತ್ತನ ಮಲ್ಜಿ ಆ 10-20 ಜನ ತೂಯಿನಲ ಎಂಗೆ ಮಲ್ಲ ಸೌಭಾಗ್ಯ ಬಂದೆನ್ವೇನು ಆತಿ ಆ 10-20 ಜನ ತೂಯಿನಗ್ಲೆಗ್ ದೇವಿ ರೆಡ್ಡೆ ಅನ್ಪಡು ದಯಪನಾಗ ತೂಯಿನಗ್ಲೆಲ್ಲ ಎಡ್ಡೆ ಅನ್ಪಡು ತೂವನಿನಗ್ಲೆಲ್ಲ ಎಡ್ಡೆ ಮಲ್ಪಡು ಅಂಡ ತೂಯಿನಗ್ಲೆಗ್ ಯಾನು ಸ್ಪೆಷಲಿ ಬಂದ್ಪಿನಿ ಒರಿ ಎಡ್ಡೆ ಅವ್ರು ಬಂದು ಅಗುಲ್ ಸಪೋರ್ಟ್ ಮಾಡ್ತದೆ ಉಪ್ಪಿನ ಅಂಚಿನಾಗಲೆ ಕೂಡಲ್ಲ ದೇವ್ರ ಎಡ್ಡೆ ಮಲ್ಪಡು ಯಾನು ಆತೆಗೆ ನಂಬಿರಿ ನಾನು ಎಷ್ಟೋ ಜನ ಯೂಟ್ಯೂಬರ್ನಾಗಲು ಎಲ್ಲೆಲ್ಲಿ ಯೂಟ್ಯೂಬರ್ನಾಗಲೇ ತೋತು ಆಗಲಿನ ಕೆಲವೊಂದು ವೀಡಿಯೋಸ್ ನಾನು ಫ್ರೀ ಉಪ್ಪನ ತೂಪೆ ಅಲ್ಲ ಎಲ್ಲೆಲ್ಲಿ ಯೂಟ್ಯೂಬರ್ ಮಲ ಯೂಟ್ಯೂಬರ್ನ ಕೆಲವೊಂದು ಜನ ಮಾತ್ರ ಫಾಲೋ ಮಲ್ಪುನಿ ನಾನು ಅಂಚ ಅಲ್ಲಿ ಇತ್ತೆಂತೂ ಮಸ್ತ್ ಕಮ್ಮಿ ಆಯ್ತು ನಾನು ಯೂಟ್ಯೂಬರ್ ಆಯ್ಬಕ್ಕ ನಂಗೆ ಟೈಮ್ ತಿಕ್ಕೋಜ್ ಎನ್ನ ಹೆಂಗೆ ಹಾಪಡು ಅಂಚೆ ಅದು ಬೋತದು ತುಮಕೂರ ಜಾಸ್ತಿ ವೀಡಿಯೋಸ್ ಮಾಡ್ತಾ ತೊಗೊಂಡಿತ್ತೆ ಅಂಚಿತ್ತೆ ಬಾಜನ ಮತ್ತು ದೆಕ್ಕರುಂಡು ಬಾಜಂತು ಲೈಟ್ ರಾಸಿ ಉಂಡು ತುಲೆ ಬಾಜನ ಕಾಂಡೆ ಎಂಕ್ ಎನ್ನ ಇಲ್ಲದ ಬೇಲೆ ಆಪುಂಡು ಐತ ಮಿಡ್ಲಡ್ ಯೂಟ್ಯೂಬ್ದು ಎಡಿಟಿಂಗ್ ಅಂತ ಒಂಜರ 2 ಗಂಟೆಲ್ಲ ತಾಗೋಡು ಕಾಲು ಎಡಿಟಿಂಗ್ಗೆ ಬ್ಯಾಕ್ಗ್ರೌಂಡ್ ವಾಯ್ಸ್ ಒಂದೊಂದು ಪನೊಂದು ಪಂಡ ನಿಗಲಿಗೆ ಒಂದು ತೂವೋಡು ಬಂದ ಕರೆಕ್ಟ್ ಪರ್ಫೆಕ್ಟ್ ಅದು ಎಡಿಡ್ ತೂವರ ತಿಕ್ಕೊಡು ಬಂದ ಆತೆ ಐಟಲ್ಲ ಎಂಕ್ ವ್ಯೂಸ್ ಕಮ್ಮಿ ಬರ್ಪು ಬಂಡ ಈ ಒಟ್ರಾಸಿ ಏನೇನ ಮಲ್ತದ್ದು ಪಾಡು ನಕ್ಲೆಗ್ ಪಾಡಿ ಬೆಟ್ಟಿಗೆನೆ ವೀಡಿಯೋ ವೈರಲ್ ಹಾಕೊಂಡು ಅವೇ ನಿಯತ್ತಡ ಲೈಕ್ ಅನಿಮೇಷನ್ ಎಫೆಕ್ಟ್ ಬ್ಯಾಕ್ಗ್ರೌಂಡ್ ವಾಯ್ಸ್ ಮ್ಯೂಸಿಕ್ ಅವು ಒಂದು ಪೂರ ಕೊಲ್ದು ಎಡಿಟಿಂಗ್ ಮಲ್ಪುನಾಗಲೆಗ್ ವ್ಯೂಸ್ ಹೆಚ್ಚಿ ಇಂಚಾಲ ಒಂಜಿ ಯೂಟ್ಯೂಬ್ಡು ಫೀಚರ್ಸ್ ದಾರಲ್ಲಿ ಬರಾಪುಜಿ ಯಾನ್ ಮಾತ್ರ ಒಟ್ರಾಸಿ ಪಾಡುಜಿ ಎಂಕ ಇಂಚ ವೀಡಿಯೋ ಮಲ್ತದ ವೀಡಿಯೋ ಬೋಡಾಂಡ ವೀಡಿಯೋ ದಾಲ ಇಜ್ಜಿಡಲ್ಲ ಮಲ್ಜಿ ಎಡಿಟಿಂಗ್ ಅದು ಸೂಪರ್ ಆದ್ದು ನಿಗಲ್ನೊಟ್ಟಿಗೆ ಶೇರ್ ಮಲ್ಪೇನು ಯೂಟ್ಯೂಬ್ ಪನಿ ಬೊಕ್ಕ ಅಂಚನೆ ಯೂಟ್ಯೂಬ್ ಅಂದತ್ತು ಮಾತಲ್ಲ ಅಂಚನೆ ಮಾತಲ ಒಂಜಿ ಎಡ್ಡೆ ಲೆವೆಲ್ ಬರೋಡು ಬಂದಾಂಡ ಆತೆ ಐತೆ ಪಿರಡ್ ಎಫರ್ಟ್ ನಮ್ಮ ಬರೋಡಿ ಬಂಗ ಬರೋಡಿ ಅಂಚ ನಾನಿತ್ತೆ ಬೈಯಾಡಿತ್ತೆ ಒಂದು ಎಗ್ ಬಿರಿಯಾನಿ ಮಲ್ಪೊಡು ಏನೈತೆ ಒಂತೆ ದಯಪನ ಎಲ್ಲ ತಿನ್ಪುಜಿ ಎಂಕುಲು ಅಂಚ ಮಲ್ಪೊಡು ಬಂದು ಏನೈತೆ ದಾಲ್ದ ಕೈಪು ಪಂಡೇರ್ ಬೊರ್ಚಿ ಮಲ್ಪುಂಡು ದಾಲ್ ಅಂದು ಅಂಚೆತ್ತೆ ವೈಟ್ ರೈಸ್ ಇತ್ತೆ ಬೈಯಾಡು ಮಲ್ಪೊಡು ಕಾಂಡೆದ ಬಲಂತರ ನುಪ್ಪು ಪೋತುಂಡು ಅಂಚೈತೆ ಬೈಯಾಡಿತ್ತೆ ಬಲಂತರ ನುಪ್ಪು ಮಲ್ದಿಜಿ ನನ್ನ ಮಲ್ಪೊಡು ಇತ್ತೆ ನಾನು ದಾಲ್ ಸಾರಗ್ ಒಂದು ಒಂತೆ ಪದಿಂಗಿ ಬೇಳೆ ಒಂಚೂರು ತೊಗರಿ ಬೇಳೆ ದಯಪನ ತೊಗರಿ ಬೇಳೆ ಚೂರು ಎತ್ತೀನಿ ಅಂಚ ಅದು ಪದಿಂಗಿ ಬೇಳೆ ಒಂಚೂರು ಪಾಡಿನೇ ಹಿಂಗೆ ಕಾಪುಜಿ ಪದಿಂಗಿ ಬೇಳೆ ಮಸ್ತ್ ಬಂಜಿಬೇನೆ ಪ್ರಾಪುನ್ ಗ್ಯಾಸ್ಟಿಕ್ ಕಡೆ ಅಂಚ ಆಂಡಲ ಚೂರ್ನ ಇನಿಕ್ ಮಲ್ಪುಗ ಬೊಕ ಎಲ್ಲೆಗ್ಲ ಬೋಡು ಅಂಚ ದಾಲ್ ಸಾರು ಮಲ್ಪುಲ ಬೊಕ ವೈಟ್ ರೈಸ್ ಮಲ್ಪುಲ ಬರ್ನಾಗ ಟಿಕ್ಕಾಗ ಅನ್ಪೇನು ಬಂದಿತ್ತೇರು ಅಲ್ಲಿ ಮಗ ಇತ್ತೊಳ್ಳೆ ಅಲ್ಲಿಗೆ ಏನು ಅಲು ಅಲ್ಲೇ ಬೊಕ ಬೀಳ್ಕೊಂಡು ಬಂದಿಡು ಅಂಚೆ ನಾನು ಸ್ಕಿಪ್ ಮಾಡ್ತೀನಿ ನಾನೀಗ ಕೈಪುದಾದ ಮರಿ ಬಂಡೆ ಹೆಚ್ಚಾಡಿರ್ತೀನಿ ಕಳ್ಳಿ ಏದುಂಡು ಒಟ್ಟು 10 ಉಂಡೆ ಒಂದು ಕಲರ್ ಲೈಕ್ ಉಂಡಿ ಅಂದ ತೋಲನೆ ಗೊತ್ತಾಪ ಒಂದು ಲವ್ ಅಂಡೆ ಆತ ಐಕ ಓಲ ಗೂಡುದು ಲಡ್ಕುಲ್ಲ ರಾಪುನ గూడుదు మిక్కి కానీ ఒక పప్పడ కనవచ్చి పండలు పప్ప బోడన కనవడు పని అరే కనవడు పని కనవడి ಅಂಚಂ ಮೆಲ್ಟ್ ಮಾಡ್ತೀನಿ ಬಿಡಿ ದಿನತಿ ಮೆಲ್ಟ್ ಮಲ್ತದಲ್ಲ ಕಣಕ್ಕೆ ಬಂತಾಲ ಇಜ್ಜಿ ಜಪ್ಪಲಿದಿರ್ತೆ ಲಕ್ಲಿದ್ವಿ ಗಿಳಿರಾಜೆ ಅದವರ ಇರ್ತಿರತ್ತೆ ನಮ್ಮ ಈಗ ಬಂದಿರ್ತಾರೆ ಪೊಯ್ ಹೋಗುವ
ಇರ್ಬಿಡ್ಲೆ ಅಕ್ಕ ಬತ್ತಾಳ ಏ ಬುಡಿಯ ಏ ಕುಡ್ಲಿ ದುವಿ ನಾಲ್ಲ ಪತ್ತು ಬಾಬಾ ಗೊಂಗ ಬಲ ದಾ ಗೊಂಗಿ ತುಲೆ ದುವಿನ ಕಣ್ಣು ತುಲೆ ಗೊಂಗಲಕ್ಕನೆ ಗೊಂಗ ಪಿರಿಯಡ್ ಉಂಟು ತುಲೆ ದುವಿನ ಪಿರಿಯಡ್ ಗೊಂಗೆ ಉಂಟು ಬಿ ಇಂಚಾಲದಲ್ಲಿ ಇಂದಾದಿ ಲೈಟ್ ಒಂದು ಬಲ್ಬ್ ಇತ್ತು ನಿಲ್ಲ ಆನೆ ಪಾಡ್ತೀನಿ ಅದು ಇಂದಾದ ನಿಂಬೆ ಮುಂಚಿ ಮಿಂಚು ಮಲ್ಪೋರ ಮಲ್ಪೊಡಿ ಇಲ್ಲೇ ಬಣ್ಣ ಬಣ್ಣದ ಗೆಲಿರಾಜೆ ಒಲ್ಪಂದ ವಾಸನೆ ಉಂಟು ಓ ಮಗ ಐಕೆ 100 ರೂಪೀಸ್ ನೂರು ಪತ್ತೆ ಈಗ ನಾಳೆ ಒಂಜಕ್ಕಿರುವನೆ ಏಪಲ ಟಿಕ್ಕ ಕನ್ನಲೆ ಎಂದು ಯಾನೆ ಪನ್ಪಿನಿ ಇಜ್ಜಿನ ಜೋಕುಲು ಪನ್ಪಿನಿ ಆರಾದ ಕಮ್ಮಿ ಕನಪಿನಿ ಅಂಚ ಇನಿ ಯಾರು ಕನತಿರು ಅಂಚ ಯಾನ್ ಯಾರು ಗಿಳಿರಾಜ ಕಿನ್ನಿನ ಕನಡೆ ಬೋದು ಒಂದೆಲ್ಲ ಕಂತಿನಿ ಇಂದ ಪನ್ನಿ ಎಂಕ ಮಿನಿ ಗರ್ವರ್ ಪ್ರಧಾನ ಇಂಚ ಕನತದು ಮೆಲ್ಟ್ ಮಲ್ಪುಗ ಪಂದು ಅಂಚ ಇನಿ ಟಿಕ್ಕ ವೈಟ್ ರೈಸ್ ದಾಲ್ ಸಾರಡು ಇನಿ ವನಸ್ ಅಂಚನೆ ಇನ್ನಿತ ವೀಡಿಯೋನ ಮುಗಿಯತಂದುಲ್ಲ ಎನ್ನ ವೀಡಿಯೋ ನಿಗ್ಲಿಗೆ ಇಷ್ಟ ಪ್ಲೀಸ್ ಲೈಕ್ ಶೇರ್ ಕಮೆಂಟ್ ಪನ್ಪಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನೆಕ್ಸ್ಟ್ ವೀಡಿಯೋ ತಿಕ್ಕು ಟೇಕ್ ಕೇರ್ ಬೈ ಬಾಯ್